ಕರಾವಳಿಯ ಯುವ ಪ್ರತಿಭೆಗಳು ಸೇರಿ ನಿರ್ಮಿಸಿದ ದಿಲ್ ರಂಗ್ ಮ್ಯೂಸಿಕಲ್ ವಿಡಿಯೋ ಸಾಂಗ್ ಇದೇ ಜನವರಿ 30ರಂದು ಯೂಟ್ಯೂಬ್ ಮೂಲಕ ಬಿಡುಗಡೆಗೊಳ್ಳಲು ಸಿದ್ಧವಾಗಿದೆ. ತುಳು ಭಾಷೆದ ಮಿತ್ತದ ಅಭಿಮಾನಡು ಕುಡ್ಲದ ಪ್ರತಿಭಾವಂತ ಜವನೇರು ಸೇಡ್ದು ಒಂಜಿ ವಿಭಿನ್ನವಾಯಿನ ಹೊಸ ರೀತಿದ ಮ್ಯೂಸಿಕಲ್ ವಿಡಿಯೋ ಸಾಂಗ್ ತಯಾರು ಮಲ್ದೇರು. ಹೊಸ ಪ್ರತಿಭೆಲ್ನ ಸಹಯೋಗ ಅಂಚನೆ ಉತ್ತಮವಾಯಿನ ನಿರ್ದೇಶನ ಸಂಗೀತದೊಟ್ಟಿಗೆ ದಿಲ್ ರಂಗ್ ವಿಡಿಯೋ ಸಾಂಗ್ ಯೂಟ್ಯೂಬ್ ಮಾಧ್ಯಮ ಮುಖಾಂತರ ಮಾತಾಡ್ನಲ್ಲ ಮನಸ್ಸುಗೆಂದರೆ ನಿರ್ಮಾಣ ಆತಂಡು. ದಿಲ್ ರಂಗ್ ಕೂಟ ನ್ಯೂಸ್ ಟೈಮ್ ಕನ್ನಡದೊಟ್ಟಿಗೂ ಈ ವಿಡಿಯೋ ಸಾಂಗ್ದ ಬಗ್ಗೆ ತೆರಿಪಾಯನ ಬಗ್ಗೆ ಇಂಚ ದಿಲ್ ರಂಗ್ ಖಾಲಿ ಒಂಜಿ ವಿಡಿಯೋ ಸಾಂಗ್ ಅತ್ತ ಒಂದೆ ಐತೊಟ್ಟುಗು ಒಂಜಿ ಪೊಡಲು ದಿಂಜಿನ ಮೋಕೆತ ಕತೆಟ್ ಕೂಡ್ದು ಬೈದಂಡು ಮನಸ್ಸಿಗೆ ಮುದ ಕೊಡ್ಪಿನ ಸಂಗೀತದೊಟ್ಟುಗು ಜನಮಾನಿಲನ ಉಡಲು ಮುಟ್ಟುಂಡು ಪಂಡದು ನಿರ್ದೇಶಕ ಅಭಿಷೇಕ್ ರಾವ್ ಪಂಡೇರು. ಮ್ಯೂಸಿಕ್ ಮಧ್ಯ ಶ್ರೀಧರ್ ಕರ್ಕೇರ ಬಂದು ಟೀಸರ್ದ ಮ್ಯೂಸಿಕ್ ಮಾತಾಡಿದ ಕೇಂದುಪ್ಪುವಾರು ಮಸ್ತ್ ಜನ ಪಂಡೇರ್ಲ ಅವು ಮಸ್ತ್ ಶೋಕ ಆತಂಡು ಅಂಚನೆ ಅವು ಒಂಜಿ ದಾಲೇಜ್ ಅವು 5% ಆತು. ಆ್ಯಕ್ಚುಯಲ್ ಶ್ರೀಧರ್ ಕರ್ಕೇರ ಮ್ಯೂಸಿಕ್ ನಮ್ಮ ಮುಪ್ಪೇಕ್ ಅವೆನ್ಲ ನಮ್ಮ ತೋಲಿ ದಿಲ್ ರಂಗ್ ಮೇಯ್ನ್ ಆದ್ ಒಂಜಿ ವಾಯ್ಸ್ ಓವರ್ ಇಡೀ ಸಾಂಗ್ನು ಕುಲ್ಲವನು ಪನ್ನಾಗ ಆ ಮ್ಯಾಜಿಕಲ್ ವಾಯ್ಸನ್ನು ಕೊರ್ತಿನಾರು ವಂದನ ಎಸ್ ಪಂದಾರ್ ನ ಪುದರ್ ಇಂಕ್ ಮಸ್ತ್ ಖುಷಿತ ವಿಚಾರ ಪಂಡ ಇಂಚಿನ ಟ್ಯಾಲೆಂಟ್ಲ ನಮ್ಮ ಟೀಮುಡುಲ್ಲೇರು ಪಂಡ್ರೆ ಮಸ್ತ್ ಖುಷಿ ಆಪುಂಡು. ಅಂಚನೆ ಇಂದಕ್ಕೆ ಸಿಂಗ್ ಮಂತಿನಾರು KP ಮಿಲನ್ ಕುಮಾರ್ ಪಂದ್ ಎನ್ನ ಫ್ರೆಂಡ್ ಬೊಕ್ಕ ಅನುಷಾ ಜಾನಿ ಡಿಸೋಜಾ ಅಂದ್ ರಡ್ಡ್ ಜನಲ ಆಕಲ್ನ ರಡ್ಡ್ ಜನತ ವಾಯ್ಸ್ ಓವೇ ಒಂಜಿ ಬೇತೆ ಲ್ಯಾಂಗ್ವೇಜ್ ಸಿಂಗರ್ನ ಹಾಕ್ಲಿಗೆ ಕಮ್ಮಿ ಇಜ್ಜಿ ಪಂದ್ ಯಾನಿನಿ ಪ್ರೌಡಾದ ಪಂದ್ಪೆ ಈ ಒಂಜಿ ಇತ್ತನ ಯಾನ್ ಬೇತೆ ದಿಲ್ ರಂಗನ್ ಕಂಪೇರ್ ಮನ್ಪುಜಿ ಬಟ್ ಸಿಂಗಿಂಗ್ ಲೆವೆಲ್ದ ಇಕ್ಕ ಯಾನ್ ಮಸ್ತ್ ಅಪ್ರಿಷಿಯೇಟ್ ಮನ್ಪೆ ಅಕ್ನ ಎಫರ್ಟ್ಸ್ ಆ ಒಂಜಿ ಸ್ವರನ ಕುಲ್ಲು ಪ್ರಾಕ್ಟೀಸ್ ಮಂತಿನ ರೀತಿ ಅದು ಪಡ ರಡ್ಡ್ ಜನಲ ಒಂಜಿ ದಿಲ್ ರಂಗ್ ಸಾಂಗ್ದ ಒಂಜಿ ಔಟ್ಪುಟ್ ಎಡ್ಡೆನಿ ಬರ್ರೆ ಕಾರಣ ಒಂಜಿ ಮ್ಯೂಸಿಕ್ ಡೈರೆಕ್ಟರ್ ಶ್ರೀಧರ್ ಕರ್ಕೇರ ಬೊಕ್ಕ ರಡ್ಡ್ ಜನ ಸಿಂಗರ್ಸ್ ಐಕ್ ಅಕಲ್ನ ಸೋಲನ್ನು ಪಾಡ್ದೇರು. ಸೊ ಅವು ನಿಕ್ಕುಲು ಎಲ್ಲಂಚ ಅವೆನ್ಲ ತೂವೊಲಿ ಅಂಚನೆ ಇದಕ್ಕೆ ಸಾಹಿತ್ಯ ಬರಿತಿನ್ಲ ಶ್ರೀಧರ್ ಕರ್ಕೇರನಿ ಬಾರಿ ಪೊರ್ಲುದ ಸಾಹಿತ್ಯ. ಟೈಟಲ್ ಡಿಸೈನ್ ಮಂದಿನಾರು ದಿಲ್ ರಂಗಿನಿ ಕಲರ್ ಆದ್ ಕಲರ್ಫುಲ್ ಆದ ಪೋಸ್ಟರ್ ತೋಜೋಡು ಪಂಡೈಕ್ ಮೇನ್ ಕಾರಣ ನಮ್ಮ ಪವನ್ ಆಚಾರ್ಯ ಬೋಳೂರು ಪಂದ್ ಐತ ಒಂಜಿ ಆ ಟೈಟಲ್ ತುನಾಗನೆ ಮಸ್ತ್ ಜನಕ್ಕೆ ಅಟ್ರಾಕ್ಟಿವ್ ಆದ್ 4 ಜನ ಶೇರ್ ಮನ್ಪುಗ ಅಂದ ಆಪುನ ಅಂಚಿನ ಮಲ್ತಿನಾರು ಪವನ್ ಆಚಾರ್ಯ ಅರೆಗ್ ಮಸ್ತ್ ಟ್ಯಾಂಕ್ಸ್ ಪನ್ಪೆಯಾನ್ ಬೊಕ್ಕ ಐತ ವೆಕ್ಟರ್ ಡಿಸೈನ್ಸ್ ನಮ್ಮ ಮಧುಸೂದನ್ ಪೈ ಪಂದ್ ಬ್ಯಾಂಗ್ಳೂರು ಡುಪ್ಪುನಾರು ಆರ್ಲ ದಿಲ್ ರಂಗ್ ಮಸ್ತ್ ಸಪೋರ್ಟ್ ಮಂದೇರು. ಮಲ್ಲ ಖುಷಿತ ವಿಚಾರ ಪಂಡೈನಿ ತುಳು ಮೂವಿದ ಸಾಂಗ್ ಅತ್ತು ಒಂಜಿ ತುಳು ಆಲ್ಬಮ್ ಸಾಂಗ್ ನಮ್ಮ ಇನ್ಸ್ಟಾಗ್ರಾಮ್ ಆಡಿಯೋಸುಡು ಅಪ್ಲೋಡ್ ಆದ್ ಬೈದಿನು ಪಂಡ ಮಾತೆರ್ಲ ತಿಕ್ಕುಲಕ ಆತಂಡು. ತುಳುನಾಡು ಒಂಜಿ ಅಂಚಿನ ಪ್ಲೇಸ್ ಪಂಡ್ರೆ ಅವು ಅಡೆಪೋದು ಯಾನ್ ವರ್ಕ್ ಮಂತೆ ಪಂಡ್ರೆ ಇಂಕೊಂಜಿ ಮಸ್ತ್ ಖುಷಿ ಆಗುನ ಒಂಜಿ ಬ್ಲೆಸ್ಸಂದೆ ಪನೊಲ್ಲಿ. ಸೊ ಬೆಂಜನ ಪದವುಡು ಇಂದು ಶೂಟ್ ಆತಿನ ಬೆಂಜನ ಪದವುದ ಒಂಜಿ ಹಳ್ಳಿಡು ಆ ಒಂಜಿ ಲೊಕೇಶನ್ಸ್ ಏತ್ತು ಶೋಕಿತ್ತನು ಪಂಡ ರಡ್ಡಿನ ಶೂಟಿಂಗ್ ಆದ ಅಲ್ತರ್ದು ಬರ್ರೇನೆ ಮನಸ್ಸಿಜಿ ಅಂಚಿನ ಲೊಕೇಶನ್ ಅವು ಒಂಜಿ ಶೂಟಿಂಗಿಗೂ ಭಾರಿ ಫ್ರೆಂಡ್ಲಿ ಆಯ್ನ ಲೊಕೇಶನ್ಸ್ ಆ ಇಲ್ಲ ಅದು ಪಾಡು ಆ ಒಂಜಿ ಆ ಕಂಟೆಂಟ್ಗೆ ದಾದ ಬೋಡ ಆ ಒಂಜಿ ಭಾರಿ ಪರ್ಫೆಕ್ಟ್ ಆಯ್ನ ಅಂಚಿನ ಲೊಕೇಶನ್ ತೆಗೆದನ್ ಪಂಡ್ರೆ ಖುಷಿ ಆಪ್. ಇಂದ DOP ಮಲ್ತಿನಾರು ನನ್ನ ಫ್ರೆಂಡ್ ರಚಿನ್ ಶೆಟ್ಟಿ ಪಂದ್ ಮಸ್ತ್ ಜನ ಇಂಕೇನೊಂದಿತ್ತೇರು ಇಂಚ ಬ್ರೂ ಅವು ದಾದಿ ಬ್ರೂ ಇರು ದಿಲ್ ರಂಗ್ ಪಂದ್ ಟೈಟಲ್ ದೀತಾರು ಐಕೆ ಆನ್ ದಾದ ಪನ್ಪೆ ಪಂಡ ದಿಲ್ ರಂಗ್ ಪಂಡ ಒಂಜಿ ದಿಲ್ ಪಂಡ ಹಾರ್ಟ್ ಆರ್ ಲವ್ ಅಂತ ಪನೋಲಿ ರಂಗ್ ಪಂಡ ಕಲರ್ಸ್ ಅಂಚ ಕಲರ್ಫುಲ್ ಲವ್ ಸ್ಟೋರಿ ದಿಲ್ ರಂಗ್ ಅಂತ ಪನ್ಪೆ ಇನ್ನೆತ್ತ ಕಲರ್ಫುಲ್ ಲವ್ ಸ್ಟೋರಿ ಇಂದುವೇ ಮುಪ್ಪೇಕ್ ನಮ್ಮ ಕ್ರಿಯೇಟಿವ್ ಫಿಲ್ಮ್ಸ್ ಮ್ಯಾಂಗ್ಳೂರ್ ಯೂಟ್ಯೂಬ್ ಚಾನಲ್ ರಿಲೀಸ್ ಆವೊಂದುಂಡು. ಸೊ ಮಾತೆರ್ಲ ತೂಲೆ ಸಪೋರ್ಟ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ. ಜಾಸ್ತಿ ಆದ ತುಳು ವಿಡಿಯೋ ಸಾಂಗ್ ಬೇತೆ ಭಾಷೆದ ಪದಕುಲನ ಸಂಗೀತಗೂ ಹೊಸ ಸಾಹಿತ್ಯ ಬರೆದು ಡಬ್ ಮಲ್ಪುವೆರು ಆಂಡ ದಿಲ್ ರಂಗ್ ಸಂಪೂರ್ಣವಾದ ಹೊಸ ಸಾಹಿತ್ಯ ಬೊಕ್ಕ ಸಂಗೀತದೊಟ್ಟಿಗೂ ಹೊಸ ಪ್ರತಿಭಾವಂತ ಸಂಗೀತ ಕಲಾವಿದರು ಸಾಥ್ ಕೊಡ್ತೇರು ಪಂಡದ ಚಿತ್ರದ ನಾಯಕಿ ಸುಕೇಶ್ ಮೇಡ್ನ ಅಭಿಪ್ರಾಯ ಪಂಡೇರು. ಎಂಕಲು ಇಂಚು ಗೊಂಜಿ ತುಳುಟೊಂಜಿ ಹೊಸತ್ ಆಲ್ಬಮ್ ಸಾಂಗ್ ಪಂಡ ನ್ಯೂ ಕಾನ್ಸೆಪ್ಟ್ ಪಂಡ ಏರ್ಲ ಮಂದಿಜೇರು ತುಳುಟು ಹೊಸತ್ತ ಅದು ಪಂಡ ಮ್ಯೂಸಿಕ್ ಥ್ರೂ ಒಂಜಿ ಸ್ಟೋರಿ ಲೈನ್ ಪೋಪುನ್ ಪಂಡ ತುಳುಟಿ ಫಸ್ಟ್ ಟೈಮ್ ಇಂಚ ಪೋಪಿನ್ ಪಂಡ ಸ್ಟೋರಿ ಲೈನ್ ಡಿಫ್ರೆಂಟ್ ಉಂಡು ಸ್ಟೋರಿ ಇತ್ತ ದಿಲ್ ರಂಗ್ ಪಂಡ ನೆಕ್ ಒಂದು ಓನ್ ಕಂಟೆಂಟ್ ಪಂಡ ಓನ್ ಕಂಪೋಸಿಷನ್ ಮ್ಯೂಸಿಕ್ ತುಳುಟು ಮಸ್ತ್ ಬರ್ಪುಂಡು
ಡಬ್ಬಿಂಗ್ ಅದು ಬರ್ಬೋದು ಪಂಡ ಓನ್ ಅದು ಸಮ್ ಕಮ್ಮಿ ಜನ ಮಂತೊಂದುಲ್ಲೆ ನೆಕ್ ಓನ್ ಕಂಪೋಸಿಷನ್ ಮಸ್ತ್ ಬಜೆಟ್ ಮಾತ ಬೋಡು ಪಂಡ ಡಬ್ಬಿಂಗ್ ಆಂಡಿಗೆ ಟ್ರ್ಯಾಕ್ ದೆತ್ತು ಮನ್ಪುಡು ಅಂಚ ನೆಕ್ ಲೈವ್ ಇನ್ಸ್ಟ್ರೂಮೆಂಟ್ ಪಂಡ ಉಂಡು ಮಾತೆಗಳ ಫ್ಲೂಟ್ ಆದುಪ್ಪು ವಯಲಿನ್ ಆದುಪ್ಪು ಕೆಲವು ಮಾತು ಲೈವ್ ರೆಕಾರ್ಡಿಂಗ್ ಅಂಚ ಎಡ್ಡೆಡ್ಡ ಆರ್ಟಿಸ್ಟ್ ನಕ್ಲೆ ತಿಕ್ಕಿದೆ ನಮಕ್ KGF ದ ಒಂಜಿ ಶ್ರೀಜಿತ್ ಸರಲ್ಲ ಪನ್ಪಿನ ವಯಲಿನಿಸ್ಟ್ ತಿಕ್ಕಿದೆ ಎಡ್ಡ ವಯಲಿನಿಸ್ಟ್ ಅಂಚನೆ ಫ್ಲೂಟುಗು ಸಾಯಿ ಸಂಕೇತ್ ಪನ್ ಹೆಂಗ್ ಮಾತ ಎಟ್ಟು ಆ್ಯಕ್ಟ್ ಮಂದಿನಕ್ಲ ಆಲ್ಮೋಸ್ಟ್ ಹೆಂಗೆ ಪಂಡ ಹೆಂಗ್ ಟ್ಯಾಲೆಂಟ್ ನನ್ನದ ದುಂಬುದ ತುಳು ಪಿಕ್ಚರ್ಗಾದು ಪತ್ತು ಬೇತ ಪಿಕ್ಚರ್ಗಾದಕ್ಕೂ ಒಂದು ಬೋರ್ಡಾಯಿನ ಟ್ಯಾಲೆಂಟ್ ಉರುಲಿ ಸೊ ದಿಲ್ ರಂಗ್ ಯಾನ್ ಪನ್ಪುನ್ ಇರುದಿಲ್ಲ 30th ಯೂಟ್ಯೂಬ್ ಕ್ರಿಯೇಟಿವ್ ಫಿಲ್ಮ್ ಯೂಟ್ಯೂಬ್ ಚಾನಲ್ ಬರ್ಪು ನಿಖಲ್ ತೂದು ಪನೋಡು ನಿಖಲ್ ದಾದನ ಒಂಜಿ ಎಲ್ಲ ಪ್ರಯತ್ನ ಮಂತದ ಒಂಜಿ ಡಿಫ್ರೆಂಟ್ ಅದು ತುಳುಟು ಏರ್ಲ ಮಂತಿದ್ಯಾರ ಅವು ಒಂಜಿ ಪ್ರೌಡು ಪನೋಲಿ ಇದು ಮ್ಯೂಸಿಕ್ ಥ್ರೂ ಔಟ್ ಮ್ಯೂಸಿಕ್ಕೇ ಸ್ಟೋರಿ ಪೋಕೊಂಡು ಪಂಡ ವಾಯ್ಸ್ ಓವರ್ ಥ್ರೂಡು ಇಟ್ಟು ಸ್ಟೋರಿಲ ಉಂಡು ಸಾಂಗ್ಲ ಉಂಡು ಫೀಲ್ ಉಂಡು 30th ಪಂಡ ಜನವರಿ 30 ಸಾಟರ್ಡೆ ನಿಕ್ಲೆದುರು ಬರ್ಪುನು ಕ್ರಿಯೇಟಿವ್ ಫಿಲ್ಮ್ಸ್ ಮ್ಯಾಂಗ್ಳೂರ್ ಯೂಟ್ಯೂಬ್ ಚಾನಲ್ ಮಾತಿರ್ಲ ತೂಲೆ ಎಂಕ್ಲಿಗೆ ಸಪೋರ್ಟ್ ಮಾಡ್ಕೊಲಿ ದಾಲ ತಪ್ಪು ಆದಿತ್ತಂಡ ಮಿಸ್ಟೇಕ್ಸ್ ಮೀನಿ ಎಂಕ್ಲೇನು ತಿದ್ದುಲೆ ನನ್ನ ದುಂಬುಗೆ ಎಂಕ್ಲಿಗೆ ಸಪೋರ್ಟ್ ಮಾಡ್ಕೊಲ್ಲೇನು. ದಿಲ್ ರಂಗ್ ಮ್ಯೂಸಿಕಲ್ ವಿಡಿಯೋ ಸಾಂಗ್ ತನ್ನ ನಿರೀಕ್ಷೆಗೆ ಮೀಡ್ದು ಮೂಡ್ದು ಬೈದಳು ಪಂಡದ ಚಿತ್ರದ ನಾಯಕಿ ಸಮತಾ ಅಮೀನ್ ತನ್ನ ಅಭಿಪ್ರಾಯವನ್ನು ತೆರಿಪಾಯರು. ಮಾತ್ರೆಗಳನ್ನ ನಮಸ್ಕಾರ ಎನ್ ಸಮತಾ ಅಮೀನ್ ಪಾತಿರ್ನು. ಸೊ ಇನ್ಯಾನಿಡ ಎನ್ನ ದಿಲ್ ರಂಗ್ದ ಎಕ್ಸ್ಪೀರಿಯನ್ಸ್ನ ಫುಲ್ ಜರ್ನಿ ಶೇರ್ ಮಲ್ಪ. ಸೊ ದಿಲ್ ರಂಗ್ ಮುಂದಿನ ಫಸ್ಟ್ ತುಳು ಆಲ್ಬಮ್ ಆ್ಯಸ್ ಎ ಲೀಡ್ ನಮ್ಮ ತುಳು ಇಂಡಸ್ಟ್ರಿಡು ಒಂದು ಆಪರ್ಚುನಿಟಿ ಕೊರ್ಪುನಾರ ಅರ್ನಪುದರ್ ಸುಕೇಶ್ ಎಸ್ಕೆ ಪಂಡ್ ಸುಕೇಶ್ ಆರ್ ಓಕೆ. ಸೊ ಸುಕೇಶ್ ಫಸ್ಟ್ ಆಫ್ ಆಲ್ ಮಸ್ತ್ ಥ್ಯಾಂಕ್ ಯು ಇಂಕೊಂದು ಚಾನ್ಸ್ ಕೊರ್ರೆ ಇಂಕೊಂದು ಆಪರ್ಚುನಿಟಿ ಕೊರ್ರೆ ಆ್ಯಸ್ ಎ ಲೀಡ್. ಮೇ ಬಿ ಇಂಚ ಚಾನ್ಸ್ ಇತ್ತದು ಕಿ ಯಾನೊಂದು ದಿಲ್ ರಂಗ್ದ ಆ್ಯಸ್ ಎ ಹೀರೋಯಿನ್ ಆ್ಯಂಡ್ ಲೀಡ್ ಮಲ್ಪಾರೆ ಪಾಸಿಬಲ್ ಇತ್ತಿಜಿ ಬಿಕಾಸ್ ದಿಲ್ ರಂಗ್ ಮಸ್ತ್ ತುಂಬ ಶೂಟ್ ಆರೆ ಇತ್ತಂಡು ಬಟ್ ಬಿಕಾಸ್ ಆಫ್ ಏನ ವರ್ಕ್ ಇತ್ತಂಡು ಪಾಪ ಶೂಟ್ ಮಲ್ಪಾರೆ ಆಯ್ಜಿ. ಸೊ ಒಂದು ಲೇಟ್ ಆಂಡು ಪೂರ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಟು ಹೋಲ್ ಟೀಮ್ ಆಫ್ ದಿಲ್ ರಂಗ್. ಕ್ಯಾ ದಿಲ್ ರಂಗ್ ವಿಡಿಯೋ ಸಾಂಗ್ದ ಪದ ಪಂತಿನಾರ ಪಾತೆಡ್ದು ದಿಲ್ ರಂಗ್ ಭಾರಿ ಶೋಕುಡು ಮೂಡ್ದು ಬೈದಳು. ಪದ ಒಂಜಿ ಹೊಸ ಅನುಭವ ಕೊರ್ಪುಂಡು ಜನ ಮಾನಿಲಿನ ಮನಸ್ಸುಗೆನು ನೆಟ್ಟು ಯಶಸ್ವಿ ಆಪುಂಡು ಪಂಡದು ಪಂಡೇರು. ಹಾಯ್ ಹಲೋ, ದಿಸ್ ಇಸ್ KP ಮಿಲನ್ ಕುಮಾರ್. ಯಾನು ದಿಲ್ ರಂಗ್ ಪನ್ಪಿನ ಪ್ರಾಜೆಕ್ಟ್ ಸಿಂಗರ್ ಆದ ವಾಯ್ಸ್ ಕೊಡ್ತೆ. ನೆಡ್ದುಂಬಿ ಯಾನು ಮಸ್ತ್ ಕವರ್ ಸಾಂಗ್ಸ್ ಮಲ್ದೆ. ಅವು ಎಂಚೆತ್ತನ ಪಂಡ ಈ ಬೇತೆ ಭಾಷೆದ ಸಾಂಗ್ಸ್ಗೆ ನಮ್ಮ ಲಿರಿಕ್ಸ್ ಬರೆದು ತುಳುಟು ಲಿರಿಕ್ಸ್ ಬರೆದು ಅವೇನು ಎಂಕೊಲ್ಲು ಪೋಟ್ರೈ ಮಲ್ತೊಂದಿತ್ತ. ಬಟ್ ಈ ದಿಲ್ ರಂಗ್ ಪನ್ಪಿನ ಈ ಸ್ಪೆಷಲ್ ಪ್ರಾಜೆಕ್ಟ್ ಒಂದು ಎಂಕಲ ತುಳುಟು ಒಂಜಿ ಓನ್ ಮ್ಯೂಸಿಕಲ್ ಕಾಂಟೆಂಟ್ ಕಂಪ್ಲೀಟ್ಲಿ ಒರಿಜಿನಲ್ ಅನ್ಪನೋಲಿ. ನೆಕ್ ಮ್ಯೂಸಿಕ್ ಕೊಡ್ತಿನ ಶ್ರೀಧರ್ ಕರ್ಕೇರ ಪಂಡದು ಎನ್ನ ಬಹಳ ಒಂಜಿ ಆತ್ಮೀಯರು ಅನ್ಪನೋಲಿ. ಬಾರಿ ಒಂಜಿ ಪೊಡ್ಲು ಕಂಟಡು ಮ್ಯೂಸಿಕ್ ಕೊಡ್ತೇರು. ನೆತ್ತ ದಿಲ್ ರಂಗದ ಸ್ಟೋರಿ ಲೈನ್ ಎಂಚೊಂಡ ಐಕ ಬೋಡಾಯಿ ಲೆಕ್ಕ ಮ್ಯೂಸಿಕ್ ಕೊಡ್ತೇರು. ನೆತ್ತ ಸಾಹಿತ್ಯ ಎಲ್ಲ ಆರೆ ಬರೆತೇರು ಶ್ರೀಧರ್ ಕರ್ಕೇರ. ಈ ಸಾಂಗ್ ಪನ್ನಾಗ ಅವೊಂಜಿ ಟಫ್ ಕಂಪೋಸಿಷನ್ ಅಂದು ಹೆಂಗೆ ಫೀಲ್ ಆದಜಿ. ಆಮೇಲೆ ಮಸ್ತ್ ಎಂಜಾಯ್ ಮಲ್ತೊಂದು ಸಿಂಗ್ ಮಲ್ದ. ನೆಕ್ ಒಂದು ಸೋಲೋ ಸಾಂಗ್ ಅತ್ತಂದು ಒಂದೊಂಜಿ ಡ್ಯೂಯೆಟ್ ಸಾಂಗ್. ನೆಕ್ ಫೀಮೇಲ್ ಸಿಂಗರ್ ಅದು ಅನುಷಾ ಜಾನೆ ಡಿಸೋಜಾ ಪನ್ಪಿನಾರು ವಾಯ್ಸ್ ಕೊಡ್ತೇರು. ಆರ್ನಲ ವಾಯ್ಸ್ ಬಾರಿ ಒಂಜಿ ಪೊಡ್ಲು ಕಂಟೆಡ್ ಮೂಡ್ದು ಬೈದೇನೆ. ಒಂದೊಂಜಿ ಎಕ್ಸ್ಪೆರಿಮೆಂಟಲ್ ಪ್ರಾಜೆಕ್ಟ್ ಅನ್ಪನಲ್ಲಿ ಈ ಮ್ಯೂಸಿಕ್ ಒಯ್ಕಲ ಒಂಜಿ ಕ್ವಾಲಿಟಿ ಕಾಂಪ್ರಮೈಸ್ ಮಲ್ದೇಜೇರು. ಲೈಕ್ ಲೈವ್ ಆದ ಇನ್ಸ್ಟ್ರೂಮೆಂಟ್ಸ್ ಪೂರ ಅರೇಂಜ್ ಮಲ್ದೇರು. ವಯಲಿನ್, ಫ್ಲೂಟ್, ಬೊಕ್ಕ ಅಂಚನೆ ಒಂದೆತ ಲಿರಿಕ್ಸ್ ಬಾರಿ ಲಾಯ್ಕಡ್ ಮೂಡಿದು ಬೈದಂಡೆ. ಒಂಜಿ ಫ್ರೆಶ್ ಫೀಲ್ ಉಂಡು ಸಾಂಗ್ಡ್. ಇರೆಗ್ ಒಂಜಿ ಎಂಚಪ್ಪನೊಲಿ ಪಂಡ ಈರ್ ಹಳ್ಳಿಗೆ ಎಂಟ್ರಿ ಅನಾಗ ವಾ ಫೀಲ್ ತಿಕ್ಕೋಣ ಆ ಟೈಪ್ಡ್. ಆ ಹಳ್ಳಿಗೆ ಬೋಡಾಯಿನ ಅಂಚಿನ ಆ ಕಲ್ಚರ್ಗೆ ಬೋಡಾಯಿನ ಅಂಚಿನ ಮ್ಯೂಸಿಕ್ ಉಂಡು. ಅಂಚನೆ ಒಂಜಿ ಫೀಲ್ ಉಂಡು ಅನ್ಪನೊಲಿ. ಯಾನ ನಿಕ್ಲೆನ ಮೋಕೆದ ಡಾಕ್ಟರ್ ಕಾಸುಗೋಡ ಶಿವಕುಮಾರ್. ಈ ಆಲ್ಬಮ್ ಸಾಂಗ್ಡ್ ಯಾನ್ಲ ಒಂಜಿ ಎಡ್ಡೆ ಪಾರ್ಟ್ ಮಲ್ತೆ ಹೀರೋಯಿನ್ನ ಪೊಪ್ಪ ಅದು ಎಂಕ್ ಆ್ಯಕ್ಟ್ ಮಲ್ಪನ ಒಂಜಿ ಚಾನ್ಸ್ ಕೊಡ್ತೀನ. ಈ ಮ್ಯೂಸಿಕಲ್ ವಿಡಿಯೋದ ಆಲ್ಬಮ್ನ ನಾಯಕರಾದ ಸುಕೇಶ್ SK, ನಾಯಕಿಯಾದ ಮುಂಬೈ ಮೂಲದ ತುಳುನಾಡ ಪುಣ್ಣು ಸಮತಾ ಅಮೀನ್ ಅಭಿನಯ ಮಲ್ದೇರು. ಸಾಹಿತ್ಯ ಸಂಗೀತ ಶ್ರೀಧರ್ ಕರ್ಕೇರ ರಚನೆ ಮಲ್ದೇರು. KP ಮಿಲನ್ ಕುಮಾರ್ ಬೊಕ್ಕ
ಅನುಷಾ ಜಾನೆ ಡಿಸೋಜಾ ಪದಕು ಧ್ವನಿ ಕೊಡ್ತೇರು. ಛಾಯಾಗ್ರಾಹಕರಾದ ರಚಿನ್ ಶೆಟ್ಟಿ ಪೊರ್ಲುದ ಬೇಲೆ ಮಲ್ದೇರು. ಬೆಂಜನ ಪದವದ ಕೈತಲ್ದ ಪರಿಸರಡು ನೆತ್ತ ಚಿತ್ರೀಕರಣ ಮಲ್ದೇರು. ಈ ಮ್ಯೂಸಿಕಲ್ ವಿಡಿಯೋ ಆಲ್ಬಮ್ ತುಳುನಾಡದ ಮಾತಾ ಜನಕುಲೆನ ಉಡಲಿಗೆಂದರೆ ನಿರ್ಮಾಣ ಆದ ಉಡುಗಡೆಗೆ ಸಜ್ಜಾತಂಡು.